ಅನ ಯಜಮಾನ್ರು ಸರಿಟು ತಿಕ್ಕುನು ಪಂಡ ಮೂಜಿ ಕಾಲಾಂಡು ಇತ್ತೆ ಬಿದಾಡ್ಲಿ ಅಜ್ಜಿ ಇತ್ನೇಟ ಇತ್ತೇರೆ ಕತೆ ಪನೊಂದು ಕಲಾಯದ ಪುರ ಪನೊಂದು ಕೆಮರ ಬತ್ತಿನೆ ಪೋಯೆ ರಾರೆಗೆ ಕೆಮರ ಬತ್ತಿನ ಆಪುಣಿ ಅನ್ನ ಆಶೀರ್ವಾದ ಪನ್ರೆ ಪಲ್ಲೆ ಹಾಯ್ ಪಲ್ಲೆ ಅಂದ ಆಪುಣ ಐಕೆ ಅನ್ನರೆಗೆ ದಾಲ ಉಪ್ಪದ್ರೆ ಗೊರ್ರೆ ಕೋಪುಚ್ಚಿ ತುಲೆ ಈ ನೇಟ ಕತೆ ಪನೊಂದು ಇತ್ತೇರು ಆಯುಷು ಕೊಂಚ ದೊಂಡೆಡು ಮುಳ್ಳುಂಡು ಅಂಚ ಮುಳ್ಳುಂಡು ಐಕೆ ಎಂಕ್ ದಾದ ಕೊರಡು ಐಜಿ ಬಜಿಲಿ ಇಜ್ಜಿ ಬೊಕ ನುಪ್ಪ ಐ ಉನ್ಪುಜಿ ಐಕೆ ಪೊರಿ ಕೊರ್ನಿ ಅಂಚ ಪೊರಿಟು ಬಾರುಂಡು ಆಂಜೋಕ್ಲೆ ಬಾರ್ ಕೊರ್ರೆ ಮಲ್ಲಿ ಬಂದು ಪನಿಯರ ಬತ್ತಿನ ಅಜ್ಜಲ ಇನಿ ಬತ್ತೇರ ಆರೆ ಇದನ್ನ ಯಾನ್ ಕ್ಯಾಮರಾ ಪತ್ತನಾರ್ ಮನಿ ಪೂಜೆರ ಐಕ್ ಇನಿ ಮನಿ ತಿಜಾನು ಇನಿ ಬತ್ತೇರಲ್ಲ ಮಾತಕೇನು ಬೇರಿರೇನು ಅಜ್ಜಿ ಇಜ್ಜೇರ ಅಜ್ಜಿ ಪೋಯರ ಅಜ್ಜಿ ಏತ ದಿನ ಮುಲ್ಕುಲ್ವೇರ ಆತ ದಿನ ಉಪ್ಪೇರ ಆರು ಏಪ ಯಾನು ಪೋಪೆ ಹಬ್ಬ ಪನ್ ಪೆರಪ್ಪಲ್ ಕೊರೋದು ಗುಡುಪುನು ಏರ್ಲಂದು ಮಲ್ಪೊಡ್ಚಿ ಅಜ್ಜಿ ಪೋಪುನನಿ ಅನ್ನಿಕ್ಲೆ ಪನ್ಪೆ ಆ ಟಾಟ ಮಲ್ತದೆ ಪೋಪುನ್ ನಿಕ್ಲೆ ಪೋವು ಇಲ್ಲಡೆ ಪೋಪುನಾರು ಊರುಗು ರಡ್ಡು ವಿಡಿಯೋ ಉಂಡು ತುಲೆ ಯಾನು ಒಂಜಿ ಯಾರೇನು ಲೊತ್ತೊಂದು ಕೊನೋದು ಗುಡುಪುನ ಬೊಕ್ಕೊಂಜಿ ಅಣ್ಣೆ ಬತ್ತುಲ ತಗೊನೊಪ್ಪುನ ಉಂಡು ರಡ್ಡು ವಿಡಿಯೋ ಉಂಡು ತುಲೆ ಅಂಚ ಪೋಣದ ಮುಳ್ಳು ಕೈ ಪಾಡ್ನ ತಿಕ್ಕೊಂಡೆಟೆ ನಾನು ಬಿರೆಲ್ ಪಾಡಿಯ ಕೈ ಒಂಜಿ ಇಲ್ಲೇ ಒಲ ಭೂತ ಇದ್ದ ಮುಳ್ಳದಾದನ ಉಂಡು ಐಕ್ ಒಂದು ರಡ್ಡು ವಿಡಿಯೋ ಎಡಿಟ್ ಅದು ಅಪ್ಲೋಡ್ ಆಂಡು ಅಜ್ಜನ ಮುಟ್ಟಲೆ ಕನಪುನಲ್ಲ ಬೊಕ್ಕ ಕೋಡೆದಲ್ಲ ಅಂಚ ಸಂಡೆದ ಬ್ಲಾಗ್ ಶುರು ಮನ್ ಎಂಕ್ ನಿಜ ಬ್ಲಾಗ್ ಮನ್ಪೆರ ಎಂತ ಇಜ್ಜಿ ದಯಟ್ ಪಂಡ ಅಜ್ಜನ ಕೋಲದ ಪುರ ಉಂಡು ಆಂಡ ಏನನ್ ಮಿಸ್ ಅಜ್ಜನ ಕೋಲದೆಟ್ಟಿ ಆನೆ ಎನ್ನ ಬ್ಲಾಗ್ ಪಾಡುಜಿ ಅವು ಖಾಲಿ ಕೋಲದ ಮಾತ್ರ ಪಾಡು ಅಲ್ತ ಮಾತ್ರ ಪಾಡುವೆ ಆಂಡ ಏನನ್ ನಿಕುಲ್ ಮಿಸ್ ಮನ್ಪುವಾರು ಐಗೋಸ್ಕರ ಎಲ್ಲಿಯ ಬ್ಲಾಗ್ ಮಲ್ಪುಗ ಸಂಡೆದ ಬ್ಲಾಗ್ ಶುರು ಮಾಡ್ತೀನಿ ಅಂಚ ಅಜ್ಜಿ ವೇದಿಕೆಗೂ ಬರೋಡತ ಅಜ್ಜಿನ ಮಾತ ಕೇನುವೇರು ಭಕ್ತಿಜಿಂದ ಅಜ್ಜಿನ ಕೇನುವೇರು ಆಯುಷನು ಕೇನುವೇರು ಯಜಮಾನ್ರನು ಕೇನುವೇರು ಎನ್ನನ್ನು ಮಾತ್ರ ಏರ್ಲ ಕೇನು ಜರತ ನೀವು ಯಾನ್ನ ಬರ್ಪುಜಿ ವಿಡಿಯೋಡು ಬೊಕ ಆರ್ ಪಾಪಾರ್ ಆರ್ ಜಾಸ್ತಿ ಪಾತೆರು ಜರ್ ನಿಕ್ಲರೇನ್ ಪಾತೆರ್ರೆ ಪನೋಡ್ಚಿ ಆರ್ ಪಾತೆರು ಜರ್ ಜಾಸ್ತಿ ಆರ್ ಬಜಿ ಪಾಪ ಪಾತೆರ್ವೇರು ಏಪ ಆಯುಷುಡ ಪಗೆಳ್ಳುಕುಲೋಂದು ಕತೆ ಪನ್ಪೇರು ಇಜನ ಎನ್ನಡಲ ಪನ್ಪೇರು ಇಂಚರೆಗೆ ಪಾತೆರ್ರೆ ಆಪುಜಿ ಕತೆ ಪನ್ರಪ್ರ ಎನ್ನಡಲ ಆಯುಷುಡಲ್ಲ ಎತ್ಲಾಕುಲೊಂದು ಕತೆ ಪನ್ಪೇರು ಪಾತೆರ್ವೇರು ಅರೆಗೆ ಇಂಚ ಕೆಮೆರಾ ಪತ್ತನ ದಾದ ಪಾತೆರೋಡು ದಾದ ಶುರು ಮನ್ಪುಡುತ್ತಾರೆ ಗೊತ್ತೇ ಆಪುಜಿ ಐಕೆ ಅನ್ ದಾದ ಪನೋಡಬ್ಬ ಪನ್ಪೇರು ಅಂಚ ನಿಕ್ಲು ಅಜ್ಜಿ ಗುಪ್ಪದ ಕುರ್ಚಿ ಸಾರಿ ಇಪ್ಪದ್ರದ್ದು ನಿಕ್ಲೆಗ್ಲ ಮೋಕೆ ಉಂಟಾರೆಡ ಗೊತ್ತುಂಟು ಎಂಕ್ ಯಾನ್ ಕುಸಾಲ್ಗೆ ಬನ್ನಿ ಅರೆಗ ಆಂಜೋಕುಲ್ ಪಂಡ ಬಾರಿ ಅರೆಗ್ ಐಕ್ ಬೇಗ ಪಾರ್ ಬತ್ತಿನ ಆಯ್ಗ ಆಣಗ್ ಬಾರ್ಕೊರೊಡ್ಚಿ ಬಂದು ಅರೆಗ ಆಂಜ ಆಯ್ ಪುಟ್ಟು ನನಿ ಪಾರ್ ಬೈದೇರು ತುಯ್ಯರ ಆಯ್ನ ಕುಡೊಂಜಿ ಬತ್ತುಡು ಬಂದ ಅರ್ನ ಬಾಸಿಡು ಅರೆಗ ಆಂಜೋಕುಲ್ ಪಂಡ ಇಷ್ಟ ಅರೆಗ್ ಇರೆಗ ಪುಜತ ಎಂಕೊಂದು ದೂರ ಆನ್ ಜೋಕುಲು ಎಂಗ್ ಪೊಣ್ಣು ಜೋಕುಲು ಮಂಡ ಜೀವ ಅತ್ತುವಾಗ ಪೊಣ್ಣು ಜೋಕುಲು ಗೋಡನ್ ಮಂಡಕ್ಲೆ ಕೊತ್ತಿರ್ತಿ ಅತ್ತೆ ದಿನ ಪಪ್ಪ ಪುಟ್ಟನಾಗ ಒಂದೆತ್ತ ಕಟ್ಟಾಯ ಆಪರೇಷನ್ ಐಕ್ ಮಂಡೆ ಅದೇ ನೀನೇ ಕಣಪುಡು ಎಂಕ ಪೊಣ್ಣು ಅಲೆ ಕಣಪುಡು ವಾಚ್ ಆಗ್ತದಲ್ಲ ಅವು ಕೊರಿಗೆ ಇದ್ದದೆ ಪೆದ್ರಂಬಿ ಅಲ್ಲ ಆನೆ ಪೊಂಡು ಜೋಕುಲು ಮಾತೆರ ನಸೀಬಿಡು ಇಪ್ಪುಜಿ ಐಕೆ ಎಂಕ್ ರಟ್ಟು ಪೊಂಡು ಜೋಕುಲು ಇಲ್ಲ ಮೆಗ್ದಿಗ್ ಐಕೆ ಅನ್ ಪನ್ಪುನು ಎಂಕ್ ರಟ್ಟು ಪೊಂಡು ಜೋಕುಲು ಅನ್ ಪೊಂಡು ಜೋಕುಲು ಇಜ್ಜಿನ್ ಪನ್ಪುಜಿ ದಕ್ಷಲದಿ ಎಳೆನ್ನ ರಟ್ಟು ಪೊಂಡು ಜೋಕುಲು ಆಯುಷನ ತಂಗಿನ ಕುಲು ಅಂಚ ಅಂಚೆ ತೇನ್ನ ಸಂಗಣ್ಣ ಜೋಕುಲು ಅಂದವು ಪೊಂಡು ಜೋಕುಲು ಅವಳ ರಡ್ಡೆ ಆತ ಅವಳ ರಡ್ಡೆ ಜಾಸ್ತಿ ಇಜ್ಜೆ ಅವಳ ಒಂಜಿ ಓಲ ದೂರೊಡುಂಡು ಅವು ಓಲು ಗಟ್ಟೊಡು ಗಟ್ಟ ಬೊಕ್ಕ ಅಂದ್ ಎಂಕ್ಲೆಡ್ ಕುಟುಂಬನೇ ಇತ್ತಿ ಅತ್ತ ನಾನು ಬೊಕ್ಕ ಪೊಣ್ಣು ಜನ ಕುಟುಂಬ ಹೋಯ್ತು ಬೊಕ್ಕ ನಮಕ್ ಪೊಣ್ಣು ಬೋಡು ಪೊಣ್ಣು ಮಸ್ತ್ ಇತ್ತನ ಕುಟುಂಬ ಮಸ್ತ್ ಆಯ್ತು ಅಕ್ಕೇನೆ ಗಮ್ಮತ್ತು ನಿಕುಲು ಮಸ್ತ್ ಅತ ನಿಕುಲು ಎಂಕ್ಲ 6 ಜನ ಪೊಣ್ಣು ಎನ್ಮತ್ತ 6 ಜನ ಪೊಣ್ಣು ಅಡ್ಡಾಣೆ ಒಂಜಾನ ಮುಕುಲು ಮಸ್ತ್ ಪೊಣ್ಣು ಏತು ಸೋಕು ಪೊಣ್ಣು ಜೋಕುಲು ಮಸ್ತ್ ಆಂಡ ಆಯ್ತು ಕುಟುಂಬ ಅದು ಈತ ಮಲ್ಲ ಕುಟುಂಬ ಎಂಕ್ಲೆಟ್ ಅತ್ತ ಅಕ್ಲ ಪಲ್ಲ ಅಕ್ಲೆಟ್ ಹೆಚ್ಚಂದ
ഒരു അടിയിലെ പൂര പെത്ര ആണില് പൊണ്ണുത്തി ಅವು ಒಂದೊಂದು ವರ್ಷ ಡಿಪೆಂಡ್ ಒಂದೊಂದು ವರ್ಷ ಅಲ್ಲ ಧರ್ಮದೇ ಮಾಡತ್ತ ಇದು ಬತ್ತು ಜನ ಅವು ಪೊಣ್ಣುಲಾನ ಸರಿಯಾವಡ್ದು ಪಡೆದದ್ದು ದುಮ್ಮದ ಅಜ್ಜಿಯರು ನಟ್ಟೊಂದು ನನಗೆ ಧರ್ಮದೇವ ಕೊಡ್ಬೇಕು ಕುಟುಂಬ ಅಂತೆ ಧರ್ಮದೇವ ಹೆಂಗೆ ಬರ್ತತ್ತ ಇಜ್ಜಿ ಧರ್ಮನೇಮನ ಇಂಕ್ಲೆ ಮದುವೆ ಆತಜ್ಜಿ ಎಂಕ್ ಕೋಲ ಅನ್ನಾಗ ಆಯುಷ್ ಒಂಜೆರಡು ಸರ್ ಒಂದ ಬಾಲೆ ಧರ್ಮನೇಮ ಅತ್ತವ ಆತಿ ನಾವು ಕೋಲ ಆತಿನಿ ಧರ್ಮನೇಮ ಆತಿ ನಾವು ಪಾಡ್ದಿರತ್ತೆ ಏತೆಟು ಮಿತ್ತುಡು ಕಲೆಯಾಡು ಅವು ಯಾನು ಏತೆಟು ಉಂಡ ವೀಡಿಯೋ ಉಂಡು ನನ್ನ ವೀಡಿಯೋ ತೂಪೆ ಆ ಎಂಕ್ ಮದುವೆ ಅನ್ನಾಗ ಅತ್ತು ತುಂಬಾ ಆತನ್ ಧರ್ಮನೇಮ ಇಂಬೇರ್ ಪನ್ಪೇರು ತುಂಬಾ ಆತಿನಿ ತುಂಬ ಆಯಲ ಎಲ್ಲೇ ಅವೇ ಇತ್ತಾರ್ನ ಬ್ರೇಡ್ ಆನ್ಲೆ ಅವಾಗ ಅವೇ ಸುಮಾರು ವರ್ಷ ಆಗಿಯಾ ಸುಮಾರು ವರ್ಷ ಆಂಡು ಧರ್ಮದೇವ ಅಪ್ಪಗ ಅರೆಗೆ ಪದ್ಮಣ್ಣಗ್ಲ ಮದ್ನ ಆತಿ ಜಾಂಡು ಇಜ್ಜಿ ಆಗ ಮದುವೆ ಆಯ್ನೆಲ್ಲ ಕೊಕ್ಕ ఇంకా ఆత్మ జన్మదిన వరకు बोलो क्वार्टर रासिंडे यजमानरना बोल्दु वेस्टी अरे पूरा ಐರನ್ ಪಾರ್ದಿಯಾರೆ ಪಂತೇನಿ ನಿ ಬಯ್ಯ ಯಜಮಾನ್ ರೈಸ್ ವೇರ್ ನಮ್ಮ ಗುಡ್ಲಡ ಬರ್ಪೇರು ಗಂಧಕೊರ್ರೆ ಆರ್ರೆ ಅವಳು ಗಂಧಕೊರ್ರೆ ಕುಲ್ದಿಪ್ಪೇರು ಅರೆಗ ಬಾರಿ ಅಜ್ಜನ ಅರೆನ್ ಮಸ್ತ್ ಅಜ್ಜೆ ಕೈ ಪತ್ತಿದ್ದೀರ ಪನಿಯರ ಸಾಧ್ಯಜ್ಜಿ ಹೆಂಚಿನ ಮಾತ ಪವಾಡ ಆತು ನೆಂಗಲ ಲೈಫ್ ಉಂದು ಅಂಚ ಅಜ್ಜನ ಸೇವೆಗಾರು ರಾತ್ರಿ ಬಗೆಲು ಸದಾ ರೆಡಿಯಾರು ಬಲಿಪುನೆ ಅಂಚ ಮುಲು ಐರನ್ ಪಾಡ್ರೆ ಪಂತಿರು ಪೂರ ರಾಸಿ ಉಂಡು ಕಾಟೆಡ್ ಒವು ವೇಸ್ಟಿಗೆ ಪಾಡು ಓ ವೇಸ್ಟಿ ಅವ ಲುಂಗಿ ಅವ ಮುಂಡ ಅವ ಗೊತ್ತಿಜ ಪೂರ ರಾಸಿ ದೀತ ಅವ್ರು ಬತ್ತಿ ಬಕರ ಪಕ್ಕ ಪಾಡ್ಗ ಇತ್ತ ಕಾಂಡೆ 6 ಗಂಟೆ ಪೋತೇರು ನನ್ನ 3 ಗಂಟೆ ಅನ್ನ ಬರ್ಪೇರು ಕೂಡ ಫ್ರೆಶ್ ಅಪ್ ಅದು ಕೂಡ ಪೋಪೇರು ನನ್ನ ಯಜಮಾನ್ದು ಸರಿಟು ದಿಕ್ಕುನು ಪಂಡ ಮಂಗಳವಾರ ದಾನಿ ಶನಿವಾರ ಇಜ್ಜಿ ಐತಾರ ಇಜ್ಜಿ ಸೋಮವಾರ ಇಜ್ಜಿ ಮಂಗಳವಾರ ದಿಕ್ಬೇರೆ ಯಜಮಾನ್ರು ಕೆಲವರು ಪೂರ ಅಲ್ಪ ತೂದು ಪನೊಂದುಲ್ಲೇರು ಅರೆನ್ ತೂತು ಏನ ನಾಡೊಂದುಲ್ಲೇರು ಎನ್ನ ಸಬ್ಸ್ಕ್ರೈಬರ್ಸ್ ಅಂಚ ಬಯ್ಯ ಏರ್ಲ ಸಬ್ಸ್ಕ್ರೈಬರ್ಸ್ ಇತ್ತನ ಪೂರ ಯಜಮಾನ್ರೆ ದೂರ ಎಪ್ಪೇರು ವಿಡಿಯೋ ಅಪ್ಲೋಡ್ ಆಯ್ಬೇಕು ಒಂಚೂರು ಜೆತ್ತೆ ನನಗೆ ಬಾರಿ ಬಚ್ಚೊಂದಿತ್ತು ಒಂದು ಹತ್ತು ದಾದನ ಜಪ್ಪುಗ ಅಂದ ಅಂಡ ಅಡೆ ಈಗ 4 ಗಂಟೆ ನಿದ್ರೆ ಹತ್ರ ಹಾಕಿದ ಪೂರ ಬೇಲೆ ಅಂಡ ಕೆಲವು ಪೂರ ಕ್ಲೀನಿಂಗ್ ಪೂರ ಆದ ಈಗ ಬಿದಾಡಿಯ ಅಜ್ಜಿ ಎಂಡ ಬರ್ಪುಜಿ ಪನದಿತ್ತೇರು ಅಂಡ 6 ಕೇಂಡೇರು ಬರ್ಪುಜಾರ ಅಂದ್ ಬರ್ಪೇನಂತೇರು ಅಂಚ ಪಿದಾರ್ದು ನಿಂತಿದ್ದೇರು ಚುನ ಕೀ ಓಲುಂಡು ಅಜ್ಜಿ ಪಿದಾರ್ದು ಉಂತುದೇರು ಅಜ್ಜಿಲ ಪಿದಾರ್ದೇರು ಕೀ ಓಲುಂಡು ಬಾಟ್ಲಿಗೆ ತೊಟ್ಟೆ ಹಿಂಗೆ ಬಾರಿ ಬಾಜರ ಬೊಕ ಕುಲ್ಲುಂಡು ಅಲ್ಪ ಅಂದು ತಿಕ್ ಅಂಚಿಂಚಿ ಪೋಯರೆ ಹಾಕುಜಿ ಐದು ಒಂಚೂರು ನೀರು ಬತ್ತಂದಿನಿ ಕೋಲದ ಬ್ಲಾಗ್ ಬೇತೇನೆ ಪಾಡ್ವೇನು ಇಂದು ಎನ್ನ ಡೈಲಿ ಬ್ಲಾಗ್ ಬರ್ಕೊಂಡು ಆಡತ ಪೂರ ಪತ್ತ ನಾವೇಟ್ ಕೀಲ್ಬಾರ್ದಂಡತ ಪಾಡ್ದೆ ಇಲ್ಲ ಕುಲ್ಲೋಲಿ ಆತ ರಾತ್ರಿ ಬಾಟ್ಲಿ ತೊಟ್ಟೆ ಬತ್ತನ್ನ ಹೆಜ್ಜಿಯ ಇಂಜನ ಕೈಟೆ ಬತ್ತನ್ನ ಪೊಪ್ಪನೆರುವೇರು ತೂಂಡ ಬೊರ್ಚ ಅಂದ್ ಬಾಟ್ಲಿ ಇಪ್ಪಡ ಅಂದ್ ಮೂಲೆ ಅಂದ್ಯ ಬಾಜಲ ಅಂಡಲ್ ಬ್ರಷ್ ಇಡು ಓಡೆ ಪಾಯರ್ಲ ಹಾಕು ಜಾಣಂದು ಕೊದಿಪ್ಪುಂಡಿ ತೊಟ್ಟೆ ಇತ್ತು ಎಡ್ಡೆ ಎತ್ತನ್ ನಾನವ್ರ ಏರ್ ಬೀಗದೆಪ್ಪು ಬಲ ಸೆಕೆ ಪಂಡ ಏತು ಬೇಗ ಕುಡರ ಏತು ಬೇಗ ಸೆಕೆ ಸ್ಟಾರ್ಟ್ ಆಗ್ತದೆ ಅಂತ ಬೇಗ ಪಿದಾಡ್ ನಂಗೆ ಏಪಲ್ ಅಂಚನೆ ಮಗ ನಡತೊಂದ ಪೋಪುನ ನಟ್ ಬಾಯ್ರಿಜ್ಜ ಸುಮಾರು ನೇ ರೋಡುಡೆ ಪೋಡ್ಚಾಯ ನೀ ಬಲ ಪಿದಲ್ಲ ಗೇಟ್ ಪಾಡುವನಾ ಮಗ ಬರ್ಚಾ ಕೀ ಉಂಡು ಬೇಗ ಜಪ್ಪುಂಡೆ ಏ ಕಾಸ್ಲ ಬತ್ತೊಂದು ಜೌಲು ಅಂಗಡಿ ತೊಟ್ಟೆ ಅಳ್ಳದ ತೊನ್ನಲ್ಲಿ ಬನ್ನ ಪಾರ್ಸಲ್ ಇಜ್ಜಿದ ಹಾಲ ಇಜ್ಜಿ ಶೇ ಓ ಉಂಡೆ ನಾಡಿಜ್ಜಿ ಅನ್ ನಡ್ತೊಂದು ಪೋಯಿ ದಾರ ಚುನ್ನ ರಿಕ್ಷಾ ಮಿಂತಿಕ್ಕಡ ರಿಕ್ಷಾಡ್ ಪೋಯ ಅನ್ ಪರ್ಸ್ ಕನೋಡ ಅಂದು ಒಂಜಿ ಬಸ್ ಪೋಂಡು ಅವು ಎಂಕುಲು ಲಾಯ್ಡುಪ್ಪುನ ಪಾಸ್ ಆದ ಹಣಲ ಅಪ್ಪುಗು ಬಸ್
ಹೋತೊಲಿ ಆಯ್ಸುಲ ಅಜ್ಜಿಲ ಬೊರ್ಚಿ ಬೊರ್ಚಿ ಒಂಡೇರು ಅಂಚೆ ನಡ್ಕೊಂಡು ಮೇರೊಲ್ತ ಶ್ರೀ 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 ಲೇ ಶ್ರೀ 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 ಓ ಶ್ರೀ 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 ಮೇರೊಲ್ತಾರೆ ಕುರ್ತಿ ಪುರ ಪಾಡೊಂದು ಕುರ್ತಿ ಅದಾದವು ದಾನೆ ಸುಂಟಂಚ ಮೇರೆ ಏತು ಬರ್ತಾನಾಗ ಕಣ್ಣು ಗುರ್ರೆ ಸುರು ಮಲ್ಪೇರು ತೂಗೋಡು ಗಂಟೆ ಮೂಜಿ ಕಾಲ ಅಂಡು ಇತ್ತೆ ಬಿದಾಡ್ನಿ ಎಲ್ಲ ರಜೆ ಇರ್ತದೆ ಒಂದು ಆತು ಬಚ್ಚುಂಡು ಆತು ಮುಗಿದು ಬಂಗಾರದ ಮುಟ್ಟಲದ ಸವಿ ನೆನಪು ಓಕೆ ನನ್ನ ಅಜ್ಜಪ್ಪನು ಯಜಮಾನ್ರ ನಾನೊಂದು 5 ನಿಮಿಷದ ಬೊಕ್ಕ ಬರ್ಪೆ ಬಂಡೇರು